Yash Shetty ವೇದಿಕೆಯಲ್ಲಿದೆ. ಅವೇ ರೀತಿಯಲ್ಲಿ ಖಾಲಿ ವೇದಿಕೆಗೆ ಬರ್ತದ ಯಾವ ಆರು ಒಂಜಿ ಸ್ವರದೆತ್ತದ ಯಾವ ಕೋನೆಡು ತೆಲಿಕೆ ಮೂಡ ಮಂಚಿನ ದೀಪಕ್ ರೈ ಪಾಣಾಜನ ಪಟ್ಟಿಗೆ ವೇದಿಕೆಯಲ್ಲಿ ఒకళ్ళ ಸಮ್ಮುಖಡು ಒಂಜಿ ಬಿಡುಗಡೆ ಲೇಸು ಸಹಜ ರೈ ಪಾಣಾಜ ಒಂಜಿ ಪಾತ್ರ ಪಾತ್ರ ಬಂದ್ರ ನಮ್ಮ ಈ ಒಂದು ಪೊರ್ಲದ ಪಿಲಿಗುಂಪದ ಕಾರ್ಯಕ್ರಮಕ್ಕೆ ಎನ್ನ ಬಂಧುವಾಗಿ ಮಂಚಿನ ಎನ್ನ ಮಾಮ ಮಂಚಿನ ಈ ಫಸ್ಟ್ ಸೀಸನ್ ನಮ್ಮ ಈ ಪಿಲಿಗುಂಪದ ಕಾರ್ಯಕ್ರಮ ಪ್ರಾರಂಭ ಮಾಡ್ಕೊಳ್ಳಿನ ಸಂದರ್ಭದಲ್ಲಿ ಒಂದಾದ ಸಲಹೆ ಸೂಚನೆ ಪ್ರಾರಂಭ ಮಾಡಿದ್ದಾರೆ ಶ್ರೀ ಸಂಜಯ್ ಜಿ ಶೆಟ್ಟಿ ಅಧ್ಯಕ್ಷರೇ ಬಂಟರ ಸಂಘ ಬಂಟ್ವಾಳ ನಮ್ಮ ಅದನ್ನು ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಿಲ್ಲ. ಅಂಚನೆ ಕುಡೋರಿ ಬಂಧುಗಳನ್ನ ಇಲ್ಲಿ ಕೆಲವು ಚಿತ್ರದ ನಟನೆ ಮಾಡ್ತದೆ, ಒಂದಾದ ನಿರ್ಮಾಪಕ ಆದ ಕೆಲವು ಚಿತ್ರ ಆಯೋಜನೆ ಮಾಡ್ತದೆ. ಇಲ್ಲಿ ಕೇವಲ ನಮ್ಮ ಹತ್ರ ರಾಷ್ಟ್ರ ಮಟ್ಟದಲ್ಲಿ ಪ್ರಶಸ್ತಿ ಪಡೆಪಡಿಸಿದ ಕೀರ್ತಿ ಬಂದನಾರು ಶ್ರೀಯುತ ಶಿವದರ್ಜಿ ನಮ್ಮ ಬಿಲ್ಲರು ಆರಕ ಆತ್ಮೀಯವಾದ ಸ್ವಾಗತ ಬಂದದಲ್ಲ. ಅಂಚನೆ ಎಂಗ್ಲ ಓಡುತ್ತ ಪ್ರತಿಭೆ ಮುಲ್ಪನೆ ಸಂಗೀತ ಮಲ್ಲ ಸಾಹಸ ಮಾಡ್ತದೆ. ಇಲ್ಲಿ ನಮ್ಮ ಕನ್ನಡ ಜನರು ಬರ್ಪರಂಚಿನ ಸರಿಗಮ ನೆಟ್ಟು ನಮ್ಮ ಪುತ್ತೂರದ ಒಂದು ಪುನಃ ಭಾಗವಹಿಸಿನ ಅವಕಾಶ ಸಿಗಲಿದೆ. ಶ್ರೀಯುತ ಸಮನ್ವಿ ರೈ ನಮ್ಮನ್ನು ಉಳ್ಳೇರು ಆರೆಗೆ ಆತ್ಮೀಯವಾದ ಸ್ವಾಗತ ಮಾಡೋದಿಲ್ಲ. ಅಂಚನೆ ನಿಮ್ಮ ಆತ್ಮೀಯರೇ ನಮ್ಮ ಅಂಚಿನ ರಾಜು ಭಟ್ಟರು ನಮ್ಮನ್ನು ಉಳ್ಳೇರು ಆರೆಗೆ ಆತ್ಮೀಯವಾದ ಸ್ವಾಗತ ಮಾಡೋದಿಲ್ಲ. ಅಂಚನೆ ರಿಸರ್ವ್ ಬ್ಯಾಂಕ್ನ ಮಾಜಿ ನಿರ್ದೇಶಕ ಅಂಚಿನ ನವೀನ್ ಭಂಡಾರಿ ನಮ್ಮನ್ನು ಉಳ್ಳೇರು ಆರೆಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತಿದ್ದಿಲ್ಲ. ಅಂಚನೆ ಆತ್ಮೀಯರ ಅಂಚಿನ ಉದ್ಯಮಿ ಅಂಚಿನ ಶಿವರಾಮ ನಮ್ಮನ್ನು ಉಳ್ಳೇರು ಆರೆಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತಿದ್ದಿಲ್ಲ. ಅಂಚನೆ ನಮ್ಮ ಕುಡೋರಿ ಆತ್ಮೀಯರು ಅದರ ಬಗ್ಗೆ ಜಾಸ್ತಿ ಭಾವನೆ ಅವರ ಕಾಂತಾರ ಭಕ್ತಿ ಮುಖ ಇಡೀ ಕರ್ನಾಟಕಕ್ಕೆ ಗೊತ್ತಾಗ್ತದೆ ಅದು ಏನು ಬಂದದ್ದು ಅವರು ನಮ್ಮ ಓದ್ತಾರೆ ನಮ್ಮ ಬಾರಿ ಕಡಿಮೆ ಆಗ್ತದೆ. ದೀಪಕ್ ರೈ ಮಾನಸ ನಮ್ಮ ಒಟ್ಟಿಗೆ ಆರೆಗೆ ಆತ್ಮೀಯ ಸ್ವಾಗತ ಮಾಡ್ತಿದ್ದಿಲ್ಲ. ಅಂಚನೆ ಬಾಲಕೃಷ್ಣ ಅಲ್ಲ ಕೂಡ ನಮ್ಮ ಒಟ್ಟಿಗೆ ಆರೆಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತಿದ್ದಿಲ್ಲ.